ಪೆತ್ತೊಲ್ದು ಬರ್ಪಿನಿ. ಒಡೆ ಒಡೆ ಬರ್ಪಿನಿ ಒಡೆ? ಬಿಲ್ ಉಂಡು, ಫಿಶ್ ಮಾರ್ಟ್. ಹಾಂ. ಫಿಶ್ ಮಾರ್ಟ್. ಓಲು ಓಲು? ಓಲವು? ಕುದ್ರೋಡಿ. ಕುದ್ರೋಳಿ ಓಲವು? ನಮ್ಮ ಕುದ್ರೋಡಿ ನಂಬರ್ ಒಂಜಿ. ನಂಬರ್? ಬಿಲ್ ಬಿಲ್ ಒಂಜಿ ನಂಬರ್. ಒಂಜಿ ನಂಬರ್ ಅದೇ. ಅಪ್ಪು ಕನಪು. ಪುದರ್ ದಾದಾರನ? ಹಾಂ. ಮುಸ್ತಾಕ್ ಅಂದ್ ಇತ್ತೆ. ಮುಲ್ ಬಂಡಿ ಬಂದ. ಮಂಡಿ ಓಲು? ಮಂಡಿ ಕ್ಲೋಸ್ ಆತನತ? ಬಿಲ್ ಬಿಲ್ ಬರ್ಪುಂಡು ಬಿಲ್. ಬಿಲ್ ಬರ್ತನ, ಮಂಡಿ ಕ್ಲೋಸ್ ಆತನ, ಲೋಡ್ ಎಂಚ ಬರ್ತೀನಿ? ಮಂಡಿ ಕ್ಲೋಸ್ ಕ್ಲೋಸ್ ಆತನತ, ಆನೆ ಎಂಚ ಬರ್ತೀನಿ? ನಾನು ಬಿಲ್ എടുത്ത. ಬಿಲ್ ಎಂಚ ಅಂದ್? ಬಿಲ್ ದಾಂಡಲ ಆಯೆ ಲೋಡ್ ದಿಯೋಡನ ಮಂಡಿ ಬರೋಡಕ. ಅವು ನಾವು ಕಣದ. ಅಂದ ಆಯೆ ಒಲ್ಪಡ್ ಕನ್ಪಿನಿ, ಆಯೆ ಓಲ್ ಸ್ಟಾಪ್ ಓಲ್ ದೀಪಿನಿ? ಓನು? ಆಯೆ. ಆಯ್ ಬಂದ ಡೈರೆಕ್ಟ್ ಗಾಡಿ ಕಣಪುಂಡು. ಅಂದ್ ಓ ಗಾಡಿ? ಇದು ಗಾಡಿ ಉಪ್ಪಾಳಿಗೆ ಹೋಗುಣ ಬೊಕ ಇಂಜಿನ. ಇನ್ಸುಲೇಟರ್ ಗಾಡಿ. ಹಾ. ಇನ್ಸುಲೇಟರ್ ಗಾಡಿ. ಓ ಗಾಡಿ? ಇನ್ಸುಲೇಟರ್ ಗಾಡಿ, ಇನ್ಸುಲೇಟರ್ ಗಾಡಿ ಡೈಲಿ ಬರ್ಪುಂಡು. ಡೈಲಿ ಇಂಚತ್ತು ರಡ್ಡು ದಿನ. ರಡ್ಡು ದಿನ ಹೋಗೋದ? ನಿಕ್ಲೆ ದಿನ ಕೊರ ಕನಪರ್ ನಿಖಲು? ಒಂಜಿ ಒಂಜಿ ಇಂಚ. ಅತ್ತೆ ಇತ್ತೆ ಅವ್ರು ಬರ್ತದ, ಇನ್ಸುಲೇಟರ್ ಗಾಡಿ ಬರ್ಪುಂಡದ, ಓಲ್ ಜಬ್ಡ ಅವನು. ಇಲ್ಲ. ಹಾಂ, ಇಂದು ಹತ್ತು ಇನ್ಸುಲೇಟರ್ ಗಾಡಿ ಬರ್ಪಿನ ನೇನು ಪೆತ್ತದ ಮಾಸನ. ಹಾಂ, ಅಂದ್ ಕುದ್ರೋಳಿ ಓಳು? ನಮ್ಮ ಒದಾಗ ಒದಾಗ ಒಂದು ತುಂಬ ಕೊಡು. ಅಲ್ಲಿ ಕುದುರೆ ಮುಸ್ತಾ. ಮುಸ್ತಾಕ್ ಬಂದು. ಆಯ್ ಆಯ್ತು, ಡೀಲರಾ? ಡೀಲರ್ ಬಂದ ಐನ ಐನ ಮಿಂಚ ಬಿಲ್ ಕೊಡು. ಅಂದ್ ಆನೆ ಮಿತಿ ಬಿಲ್ ಅಂಡ, ಮಂಡಿ ಬಂದಾಂಡ ಆಯ್ ಇಂಚ ಡೀಲ ಉಂಟು. ಅಮಿತಿ ಬಿಲ್. ಮಿಂಡಿ ಮಂಡಿ ಬಂಡ ಆತನತೆ ಎಂಚ ಬರ್ಪುಂಡು ಬನ್? ಮಂಡಿ ಬಂದಾಂಡ ಎಂಚ ಬರೋಡು ಬನ್ ಬರ್ಪಿನ ಬನ್ ಬಿಲ್ ಅದು? ಅದು ಅವು ಅದು ಬಿಲ್. ಅಂದ್ ಮಂಡಿ ಬಂದಾಂಡ ಎಂಚ ಬಿಲ್ಲು ಎಂಚ ಬರ್ಪಿನಿಯಾ? ಬರೋಡು ಮಂಡಿಗೆ ಆತ, ಆಯ್ನ ಪ್ರೈವೇಟ್ ಆತ. ಪ್ರೈವೇಟ್ ಅಲ್ಲ, ಬಿಲ್. ಅಂದ್ ಪ್ರೈವೇಟ್ಗೆ ಬರ್ರೆ ಹೆಚ್ಚು ಆತ. ಪ್ರೈವೇಟಿಗೆ ಇರ್ತದ. ಹಾಂ, ಪ್ರೈವೇಟ್ ಬರ್ರೆ ಹೆಚ್ಚು ಆತವ. ಐನ ಥ್ರೂ ಅದು ಬರ್ತದೆ. ಆಯ್ನ ಥ್ರೂ ಅಂಡಲ್ಲ, ಮಂಡಿಗೆ ಬರ್ ಬರ್ತದೆ ಬರೋಡದ. ಹಾಂ, ಎಂಚ ಬರ್ತದೆ ಬೊಕ್ಕ ಪ್ರೈವೇಟ್ ಸೀದಾ? ಸೀಸನ್ ಬರ. ಇತ್ತೆ ಒಡೆ ಪಾಡ್ ನೋಡಿಗೆ. ಸೀಸನ್ ಅಂದ. ಅಟ್ಟ ಸೀಸನ್ ಆಯ್ನ ಬಿಲ್ ಥ್ರೂ ಕಣದು ಕಣಪುಣ ಅದು. ಬಿಲ್ ಥ್ರೂ ಅಂದ್ರೆ ಬಿಲ್ ಥ್ರೂ ಅಂದ್ರೆ ಮಂಡಿ ಬರೋಡದ, ಮಂಡಿ ಆಯ್ನ ಪ್ರೈವೇಟ್ ಬನ್ನೊಂದಿಲ್ಲ ಮಾರಿ. ಮಂಡಿ ಬಂಡ ಮಂಡಿ ಬಂದತ್ತ. ಅಂದ ಅವು ಪ್ರೈವೇಟ್ ಮಂಡಿ ಬಂದ ಆಯ್ತು, ಪ್ರೈವೇಟ್ ಬರ್ಪುಂಡು ಕೂಡ. ಇದು ಆನೆ ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು? ಆನೆ ಅಲ್ಪರ್ದು ಏತು ಸ್ಟಾಲ್ಗೆ ಹೋಗ್ಬೋದು? ಇನ್ಸುಲೇಟರ್ ಗಾಡಿ ಬರ್ತದೆ. ಏತು ಗಾಡಿ ಏತು ಏತು ಸ್ಟಾಲ್ಗೆ ಹೋಗ್ಬೋದು? ಸತ್ಯ ಬನ್ನಿ, ಸುಳ್ಳು ಬರೋದು. ಕುಡ್ಲದ ಪೂರ ಸ್ಟಾಲ್ಗೆ ಹೋಗ್ಬೋದು ಆನೆ ಅಲ್ಪರ್ದು. ಆನೆ ಮಂಡಿ ಬಂದು ಮಂದಿ ಬಂಡ ಅದು ಆನೆ ಸ್ಟಾಲ್ಗೆ ಎಂಚ ಬರ್ಪುಂಡು ಬಾ? ನಾನು ಎಂಚ ಕೊಡ್ಪೆ? ಮಂಡಿ ಇದ್ದು ಮಂಡಿ ಬಂದು ಮಂಡಿ ಹಿಡಿದು ಬೋರ್ಡ್ ಇತ್ತೀನಿ. ಆ ಮಂಡಿ ಬಂದ ಆಗ್ತದೆ ಬೊಕ ಎಂಚ ಬರ್ತೀನಿ? ಎಂಚದ ತೊನ್ನೆ? ಸೆಟ್ಟಿಂಗ್ ಫುಲ್ಲು ಬಿಲ್ ಸೆಟ್ಟಿಂಗ್. ಬಿಲ್ ಕಣಪುಣ. ಅಂದ್ರೆ ಬಿಲ್ ಸೆಟ್ಟಿಂಗ್ ಆತ. ಬಿಲ್. ಅಂದ್ರೆ ಬಿಲ್ ಸೆಟ್ಟಿಂಗ್ ಆತ, ಸೆಟ್ಟಿಂಗ್ ಸತ್ಯ ಬನ್ನಿ, ಬಿಲ್ ಸೆಟ್ಟಿಂಗ್ ಆತ ಬಾಂಡ. ಬೊಕ ಮಂಡಿ ಮಂಡಿ ಬಂದ ಆತನದ. ಮಂಡಿ ಬಂದು ಬಂಡ. ಬೆತ್ತದ ಕಟ್ಪೆ ಹೆಚ್ಚಿ ಬಂದು ಮಂದಿ ಬಂದ ಆತನದ ಪುನಃ ರೈಟ್ ಆತಿದ್ದ ಬೊಕ ನಿಂಚ ಬರ್ತದೆ ಮಾಸ. ಸರಿ ಬಂಡ ಬಿಲ್ ಕಂತಿಂಚ. ಅಂದ್ರೆ ಬಿಲ್ ಎಂಚ ಬರ್ಪುಂಡಿಯ? ಮಂಡಿ ಬಂದಾನ ಪ್ರೈವೇಟ್ಗೆ ಎಂಚ ಕಡುಪುರುವೆ? ಫುಲ್ ಸ್ಟಾಲ್ಗೆ ಎಂಚ ಕಡುಪುರು? ಅಂತ ಸರಿ ಗಣಪುಣ ಮಾತೆರೆಗಲ ಬಿಲ್ ಜನ ಕೊರ್ಪು. ಬಿಲ್ ಓಂಡ್ ಬಿಲ್ ಎಂಚಿ? ಬಿಲ್ ಬೆತ್ತದ ಮಾಸ ಬಿಲ್ ಎಂಚಿನ ಏತಿ? ನಾನು ಕಟ್ತದ ಒಂದು ಒಂದು ಕಟ್ತದ ಏತಿ ನಾನು? ಹಾಂ, ಏತ ಏತಿನ ಬರ್ಪು? ಇಂಚ ಖಾಲಿ ಎಲ್ಲ. ರಡ್ಡು ದಿನ ಅಂಡ ಒಂದು ಕಟ್ತದೆ. ಒಂಜಿ ದಿನ ಇಂಚ ಬಿಡ್ತು. ಒಂದು ಕಟ್ತ ಏತ್ ದಿನ ಅಂಡು? ರಡ್ಡು ದಿನ ಇಂಚ. ರಡ್ಡು ದಿನ ಅಂಡು ಕಟ್ತದೆ. ಒಟ್ಟಿಗೆ ಟೋಟಲ್ ಏತ್ ಬರ್ಪುಂಡು? ಇನ್ಸುಲೇಟರ್ ಗಾಡಿ ಇಡು. ಬರ್ತದೆ ಒಂಜಿ ಕೆಜಿ ಕೆಜಿ ಒಟ್ಟಿಗೆ. ನಿಕ್ಕೆ ಉಂಟು. ಒಟ್ಟಿಗೆ ಏತ್ ಬರ್ತುಂಡು ನೆಟ್? ರೈಟಾ? ಹಾಂ. ಇತ್ತೆ ಇತ್ತೆ ಇನ್ನ ಗಾಡಿ ಏತ್ ಬರ್ತದೆ ಮಾಸ ಉಂಟು? ಲಡ್ಡು ಬೆತ್ತದ ಮಾಸ, ಲಡ್ಡು ಬೆತ್ತದ ಮಾಸ ಏತ್ ಕೆಜಿ? ಏತ್ ಕೆಜಿ? ಇದು ಒಂಜಿ 125, 130. ಆತೇಪುನ ಇಂಚಿನ ಆತೇಪುನ ಒಂಜಿ ಬೆತ್ತ. ಮಾತರೆ ಮಾತರೆ ಬಟ್ಟಲು. ನೇಕೆ ಏತುಂಟು? ರೇಟ್ ಏತುಂಟು ಗಾಡಿಗೆ? ನೆಟ್ಟ. ಹಾಂ. ಎಡ್ಡೆತ್ತ. ಹಾಂ, ಲಡ್ಡು ಬೆತ್ತದ ಏತ್ ಕೆಜಿ? 175. ಹಾಂ. 170. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬ ಚೆನ್ನಾಗಿದೆ. It look really good on you ಅಮ್ಮ. ಹಾ? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ, ಜಿಎಲ್ ಆಚಾರ್ಯ ಜುವೆಲ್ಲರ್ಸ್.